ದೇವರೇ, ಸಾದಿಡ್ ಕಾಪುನ ದೇವರಿಯೇ. ಜಗದೀಶ್ವರಿ ಅಮ್ಮ ಪರಮೇಶ್ವರಿ, ಜಗದೀಶ್ವರಿ ಅಮ್ಮ ಪರಮೇಶ್ವರಿ, ಕಟೀಲ ಕ್ಷೇತ್ರದ ದುರ್ಗ ಪರಮೇಶ್ವರಿಗೆ ಕಟೀಲ ಸ್ವಾಮಿ ದೇವರೇ, ಇನ್ನಿರ್ದು ಫಸ್ಟ್ ಟೈಮ್ ರಿಕ್ಷಾಡು ಬೆನಿಯರೆ ಬೈದೆ. ಒವೇ ರೀತಿಯ ತೊಂದರೆ ಆವಂದಿಲಕ್ಕ ಕಾಪಾಡ್ಲೆ ದೇವರೇ. ಬಕ ಒಂಜಿ ಮಲ್ಲ ಮಲ್ಲ ಬಾಡಿಗೆ ಪೂರ ಎಂಕೆ ಕೊರಡ್ಲೆ ದೇವರೇ. ಒವೇ ರೀತಿ ತೊಂದರೆ ಅಂದ್ಲಕ್ಕ ಕಾಪಾಡ್ಲೆ ದೇವರೇ. ಹಾ, ಶುರು ಬೆನೆ ಇದನ್ನ. ಅಂದೆ. ಜಾಗ್ರತೆ ಬೆನ್ನಾಗ. ಹಾ. ಗೊತ್ತಾಯ್ಜಿನ ಪ್ಯಾಸೆಂಜರ್ ಅಗ್ನ ಕೇಳಲ್ಲ ಅನ್ಪೇರ್ ಹಾಕ್ಲು ಓಡಿ ಇದಾದ ಅಂದು. ಹಾಂ, ಬೊಕ್ಕ ಅವಳು ಎದುರು ಲೆಪ್ಪೇರು, ಲೆಪ್ಪನ ತೂವೊಂದು ಉಪ್ಪೋಡು ಲೆತ್ತನ ಫೋನ್ ನಡಿ ಅವ. ಹಾ ವಾ. ಬರ್ಪೇನು, ಕೊಂಚ ಫೋನ್ ತ ಬಾಡಿ ಗಂಡು. ಹಾಂ. ಸರಿ. ಬರ್ಪೇನು, ಬೊಕ್ಕ ದಿಕ್ವೆ. ಹಾ ವಾ. ಅಣ್ಣ, ಅರ್ಜೆಂಟ್ ಬೆಂದಿರು ಬಿ. ಬೆಂದೂರು ನಿಕ್ಲೆ ಇಲ್ಲದಾನೆ, ಎಂಕ್ಲೆ ಇಲ್ಲದಾನೆ. ಅರ್ಜೆಂಟ್ ಎತ್ತನ ಎಂಕ್ಲೆ ಇಲ್ಲ, ಮೂಲೆ ಉಂಟು ಅಡೆ ಬೋಲಿ. ಬೆಂದೂರು ಬೆಂದಿರು ಎಂಗಿ ಮೀಯರುಂಡ ಬೆಂದೂರು ಹತ್ತು ಮಾರ ಬೆಂದೂರು ಬಲ್ಮಾಟ ಹೋಗಿರು ತುಂಬುದಿ ಕುಣತ್ತ ಅದೇ ಬೆಂದೂರು ಪಂಪಿ ನೀರು ಮಾರ ರಿಕ್ಷೋಗ ಅಂದಿನಿ ಕರ್ಮ. ಓ ಅಂಚ ಯಾನ್ ಇರೋಗಲ್ಲ, ಅರ್ಜೆಂಟ್ ಅಲ್ಲ, ಮೇನ್ ನೀರು ಬೈದಿನ ಬಂದೆ ನಿನ್ಗೆ ಹೊಸತ್ತಾವೆ. ಬೆಂದೂರು ಬೆಂದಿರು ಎಂಗಿ ಮೀಯರುಂಡ ಬೆಂದೂರು ಹತ್ತು ಮಾರ ಬೆಂದೂರು ಬಲ್ಮಾಟ ಹೋಗಿರು ತುಂಬುದಿ ಕುಣತ್ತ ಅದೇ ಬೆಂದೂರು ಪಂಪಿ ನೀರು ಮಾರ ರಿಕ್ಷೋಗ ಅಂದಿನಿ ಕರ್ಮ. ಎಂತ ಮಾತು ಪಂಕಜ, ಎಲ್ಲಿ ಇದ್ದೆ ಪಂಕಜ? ಚಾನಲ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ. ಎಂಕ್ಲ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. Thank you.